ಉಡುಪಿ ಎಕ್ಸ್ಪ್ಲೋರ್ ಮಲ್ಪನ ಪ್ಲ್ಯಾನ್ ಸಚಿನ್ ಬೊಕೆಯನ್ನ ದುಂಬುಡ್ದಿಂಚೆ ಇತ್ತು. ಬಟ್ ಇಂಚಿನನೇ ದಿನ ಮಲ್ಪ ಪಂಡದು ಪ್ಲ್ಯಾನ್ ಮಲ್ತಿತ್ತು ಜಾ ಶೋಕ್ ಮಾರ ಪ್ಲೇಸ್ ಮುಪ್ಪನ ಕೆಂಜ ಒಂಜಿ ಹೋಮ್ ಸ್ಟೇ ಆಗಿದ್ದೋರು ಉಂಟು ಬೋತುಲಿ ಮುಲ್ಪಲೆ ನಾನು ಬರುವೆ ಹೋಮ್ ಸ್ಟೇ ಬ್ರೋ. ಅದೇ ಲೈಫ್ಡು ಅನ್ಪ್ಲಾನ್ಡ್ ಟ್ರಿಪ್ ದ ಮೊಮೆಂಟ್ಸ್ ಪ್ಲಾನ್ಡ್ ಟ್ರಿಪ್ ಡ್ಲ ಎಡ್ಡೆ ಎಪ್ಪುಡು. ಸೊ ತುಳುನಾಡು ಎಕ್ಸ್ಪ್ಲೋರ್ ಮಲ್ಪನ ಸುರುತ್ತ ಚಾಪ್ಟರ್ ಇನಿ ನಮ್ಮೊಂದು ಸ್ಪೆಷಲ್ ಪರ್ಸನ್ ಈಗಲೇ ಮಾತಾಗೊತ್ತುಂಡು ಅವು ಸಚಿನ್ ನೋಟು ಅವಳ 2024ದ ಸುರೂತ ದಿನ ಈತೆಡ್ಡೆ ಸ್ಪೆಂಡ್ ಮಲ್ತೊಂದೆಲ್ಲ ಬಂದಲ್ಲ ಖುಷಿ ಆವೊಂದುಂಡು. ಲೈಫ್ ಡಿ ಹೊಸ ವರ್ಷನು ಈತ್ ಲಾಯ್ಕ್ ಮಲ್ತು ಸೆಲೆಬ್ರೇಟ್ ಆಪಲ ಮಲ್ತಿಜಿ. ಹೊಸ ವರ್ಷ ಮಾತಿರೆಗ್ಲ ಎಡ್ಡೆ ಆವಡ್ ಬಂದು ಅಂಚೆನೆ ನಮ್ಮ ಈ ಎಕ್ಸ್ಪ್ಲೋರ್ ಚಾಪ್ಟರ್ದ ಪೂರ ಎಪಿಸೋಡ್ಲ ಎಡ್ಡೆ ಆವಡ್ ಬಂದು ವಿಘ್ನ ವಿನಾಶಕ ಗಣಪತಿ ನಮ್ಮ ಮೆಟ್ಕಲ್ಗುಡ್ಡ ಗಣಪತಿ ನಲ್ಪ ಪೋಂದಿಲ್ಲ. ಈ ಪ್ಲೇಸ್ ಉಡುಪಿಡ್ದು 54 ಕಿಲೋಮೀಟರ್ ದೂರ ಹೊಡ್ದುಂಡು. ನಮ್ಮ ಉಡುಪಿಡ್ದು ಬ್ರಹ್ಮಾವರ ಆಕಾಶವಾಣಿದಲ್ಪ ರೈಟ್ಗೆ ತೊಂಡ ಬಾರ್ಕೂರು ಸಾಯ್ಬ್ರಕಟ್ಟೆ ಹಾಲಾಡಿ ಶಂಕರನಾರಾಯಣದ ಸಿದ್ದಾಪುರ ಪೋನಾಗ ನಮಕೊಂಜಿ ಹೊಸಂಗಡಿ ಪಂದೊಂದು ಪ್ಲೇಸ್ ಇತ್ತು. ಆ ಹೊಸಂಗಡಿ ಪ್ಲೇಸ್ ಹಿಡಿದು ನಮ್ಮಂತೆ ದುಂಪೋನಗನೆ ನಮಕ್ ಮೆಟ್ಕಲ್ಗುಡ್ಡಕ್ಕೆ ಹೋಗುವ ದಾರಿ ಪಂಡದೊಂಜಿ ಬೋರ್ಡ್ ತಿಕ್ಕು. ನಮ್ಮ ಗೂಗಲ್ ಹಿಡಿದು ಲೊಕೇಶನ್ ಪಾಡ ಬರ್ನಲ್ಲ ಈ ಲೊಕೇಶನ್ ಇಡೆಗೆ ಎಂಡಾಪು ಆಂಡ ಮೆಟ್ಕಲ್ಗುಡ್ಡ ಮೂಲಿಜ್ಜಿ ನನಲ ಒಂತೆ ದುಂಪೋರೆ ಉಂಟು. ಸೊ ಸುಮಾರು 1 ಕಿಲೋಮೀಟ್ರ್ ದುಂಪೋನಾಗ ನಮಕೊಂಜಿ ಪಾರ್ಕಿಂಗ್ ಏರಿಯಾ ತಿಕ್ಕುಡು. ಈ ಪಾರ್ಕಿಂಗ್ ಏರಿಯಾಡ್ ನಮ್ಮ ಕಾರ್ 19 ಇತ್ತನ ಮುಲ್ಪನೆ ಪಾರ್ಕ್ ಮಲ್ಪೋಡು. ಸೊ ನಮ್ಮ 2 ವೀಲರ್ ಇತ್ತಂದ ನಮ್ಮ ಆಫ್ ರೋಡ್ ಮಲ್ತದ ಮಿತ್ತು ಪೋಲಿ. ಸೊ ಏರ್ ಮತ್ತು 4 ವೀಲರ್ ಬತ್ತಿಪ್ಪೋರ ಅದ್ರ ಮುಲ್ಪನೆ ಪಾರ್ಕ್ ಮಲ್ತದ ಟ್ರೆಕ್ಕಿಂಗ್ ಮಲ್ಪಡಪ್ಪ. ಸೊ ಆಂಡ ಇಡೆ ಬರೋಡ್ದು ಒಂಜಿ ನೆನಪದಿಲೆ ನಿಗಲು ಇತ್ತೆ ಬರ್ನಾತು ಯಾರು ಒಂಜಿ ನಮಕ್ ಚೆಕ್ ಪೋಸ್ಟ್ ಸಿಕ್ಕಂಡು ವಾರಾಯಿ ಡ್ಯಾಮ್ ದಲ್ಪ. ಸೊ ನಮಕ್ ದಾದಾಂಡಲ ನೀರಾವಡು ತಿನ್ಪಿನಾವಡು ಇನ್ನೆಲ್ಲ ಬೋರ್ಡ್ ಇತ್ತಂಡ ನಮ್ಮ ಅಲ್ಪನೆಗೆ ನೋಡು ದಯಪಂಡ ಮುಲ್ಪ ದಾದಲ ತಿಕ್ಕುಜ್. ಸೊ ನಮ್ಮ ಮಿತ್ತು ಪೋಯ್ತು. ಎತ್ನ ಗೇರ್ ಬೋಡಿ ಸೆಕೆಂಡ್ ಗೇರ್ ಅರ್ಜುನ ಫಸ್ಟ್ ಗೇರ್ ಬಲ್ಲಿ ಮೂರು ಫಸ್ಟ್ ಗೇರ್ ಬಲ್ಲಿ ಆನ ಆಜಿನ ಬಲ್ಲಿ ಹೆಂಗ್ರಪ್ಪ ಬಿರಾರ್ಪ ನಾನೊಂದು ಮಿಸ್ಟೇಕ್ ಮಾಡ್ತೇವೆ ದೇಗಿ ನಡು ಗೊತ್ತಾರ ಹೆಜ್ಜಿ ನಾನೊಂದೇನು ಪೋಯ್ ನಾನೇನು ಓಪನ್ ಮಾಡ್ತೀನಿ ಎಲ್ಲ ದೂರ ತಿಂಡಿ ಸಾಕಂಡು ಪೋಯ್ ಇರೇ ಥ್ಯಾಂಕ್ಸ್ ಮಾಡಿ ಗೊತ್ತಾನೆ ದೇಗಿ ನನ್ನ ಲೈಫ್ ಒಂದು ಬರೋ ಮಿಸ್ಸಿಂಗ್ ಇತ್ತು ಮಾಮೂಲಿ ಹೆಂಗೆ ಮಾಮೂಲಿ ಮತ್ತ ಗಾಡಿಯಿಂದ ನೀರ್ನ ಸ್ಟಕ್ ಹಾಪಲು ಒಂದೋರ್ಚಿ ಅಬ್ಬ ಆಫ್ ರೋಡ್ ಎಕ್ಸ್ಪೀರಿಯನ್ಸ್. ಸೊ ಆಫ್ ರೋಡ್ ಬೈಕ್ ಪತೋಪಿನಂಚಿನ ಎಕ್ಸ್ಪೀರಿಯನ್ಸ್ ಎಂಕ್ ಮಾತ್ರ ಫಸ್ಟ್ ಅವಲ್ಲ ಸಚಿನ್ ನೊಟ್ಟೆ ಬೈಕ್ ಬರ್ಪಿಲ್ಲ ಒಂದು ಫಸ್ಟ್. ಬಟ್ ಎಕ್ಸ್ಪೀರಿಯನ್ಸ್ ಅಂತೂ ಸೂಪರ್ ಇತ್ತು. ಸುದುಮಂಜಿದ್ದ ಗಾದೆ ಮಾತಿತ್ತು ಬಂಗಬತ್ತನ ಮಾತ್ರ ಎಡ್ಡೆ ದಿನ ತಿಕ್ಕೊಂಡು ಬಂದು ಆಂಡ ಇನ್ನು ಬಂಗೋಡದ ಮಿತ್ತು ಬರ್ದಿನ ಇಡ್ಬೇಕಂತೂ ಮಸ್ತ್ ಖುಷಿ ಅಂದು ದಯಪಂಡ ಈ ಪ್ಲೇಸ್ ಅದೇ ಪುರ್ಲು. ಉಡುಪಿ ಟೆಂಪಲ್ಗೆ ಮಸ್ತ್ ಫೇಮಸ್ ಅಂಚಾದೆ ಉಡುಪಿ ನಮ್ಮ ಟೆಂಪಲ್ ಸಿಟಿ ಅಂದ್ಲ ಪನ್ಪ. ಸೊ ಇಂಚಿನ ಉಡುಪಿದುಲೈಡು ಮಸ್ತ್ ಟೆಂಪಲ್ಸ್ ಉಂಡು. ಅಂಚಿನ ನಂಜಿ ವಿಶೇಷವಾಯಿನ ಗಣಪತಿ ಟೆಂಪಲ್ ನಮ್ಮ ಏನಿಲ್ಲ. ಈ ಟೆಂಪಲ್ ಇಪ್ಪುನು ನಮ್ಮ ಉಡುಪಿ ಜಿಲ್ಲೆ ಕುಂದಾಪುರ ತಾಲೂಕುದ ಹೊಸ ಅಂಗಡಿ ಪನ್ಪಿನ ಜಾಗಡು. ಒಂದು ಹೊಸ ಅಂಗಡಿ ಸಿದ್ದಾಪುರಗೂ ಮಸ್ತ್ ಕೈತಲ್. ಸುಮಾರು 1000 ವರ್ಷದ ಪಿರ ಅಗಸ್ತ್ಯ ಮುನಿ ಮುಲ್ಪ ತಪಸ್ಸು ಕುಲ್ಲದಿಪ್ಪುವರಿಗೆ. ಸೊ ಅರ್ನ ತಪಸ್ಸಿಗೆ ಮೆಚ್ಚಿದು ಶಿವದೇವಿಯರ ಪ್ರತ್ಯಕ್ಷವಾದ ಅರೆಗು ವರಲ ಕೊರದಿಪ್ಪುವರಿಗೆ. ಸೊ ಮುಲ್ಪ ಗಣಪತಿ ದೇವರನೊಟ್ಟು ಶಿವದೇವರ್ಲ ಒಳ್ಳೆರು ಅಂಚೆನೆ ನಾಗದೇವರ್ಲ ಒಳ್ಳೆರು. ಸೊ ಒಂದೊಂಜಿ ಧ್ಯಾನ ಕೇಂದ್ರ ಅಂದ್ಲ ಪನೋಲಿ ನೀವು ಮೂಜಿ 4 ಗಂಟೆ ಮೂಲ ಬತ್ತು ಧ್ಯಾನ ಮಲ್ತಂಡ ನಮ್ಮ ವರ್ಷ ಇಡೀ ದೇವರಿನ ಪೂಜೆ ಮಲ್ತಿನ ಫಲ ತಿಕ್ಕೊಂಡಿಗೆ. ಸುಮಾರು 700 ವರ್ಷದ ಪಿರ ಮುಲ್ಪಂಜಿ ರಾಜಮನೆತನ ಇತ್ತು.
ಆ ರಾಜ ಮನೆತನಗೆ ಬೇತೆ ರಾಜ ಹಿಡ್ದಾವಡ್ ಎರಡಲ್ಲ ಅವಡ್ದು ಪ್ರಾಬ್ಲಮ್ ಆವಂದಿಲ್ಲಕ್ಕ ಕಾವಲ್ಗಾರರು ಮೂಲ ಬತ್ತದ ಕಾತೊಂದಿತ್ತೇರು. ಸೊ ಎರಡಲ್ಲ ಅಗಲಿಗೆ ದಂಡ ದಾಳಿ ಮಲ್ಪೇರ ಪಂಡದು ಅವು ಕಾವಲು ಕಾತೊಂದಿತ್ತಿನಗಲಿಗೆ ಕಾವಲ್ಗಾರ ಆದ ಅಗಲ್ ಗಣಪತಿ ದೇವರಿನ ಮುಲ್ಪ ಪ್ರತಿಷ್ಠಾಪನೆ ಮಲ್ಪೇರು. ಸೊ ಕಾಲಕ್ರಮೇಣ ಈ ಒಂಜಿ ದೇವಸ್ಥಾನ ಒಂಜಿ ಅರಣ್ಯ ಇಲಾಖೆ ಹಿಡ್ದು ಆವಡ್ದು ಅವಡು ಈ ಊರ್ದಾಗಲ ಒಂಜಿ ಸಪೋರ್ಟ್ ಸಿಕ್ಕದು ಈ ಲೆವೆಲ್ದ ಒಂಜಿ ಜೀರ್ಣೋದ್ಧಾರ ಆತಲು. ಸೊ ಈ ದೇವಸ್ಥಾನ ನನಾತ್ ಜೀರ್ಣೋದ್ಧಾರ ಆವೆರೆಗೊಂಡು ಸೊ ಮುಲ್ಪ ಸುಮಾರು ಒಂಚೆ 3 ಕೋಟಿದಾತು ಖರ್ಚು ಮಾಡ್ತದೆ. ನನಾತ್ ಪೊರ್ಲುದ ಶಿವದೇವರನ್ನ ಗಣಪತಿ ದೇವರನ್ನ ಅಂಚೆರೆ ನಾಗದೇವರಿಗೆ ಒಂಚೆ ಬೇತೆ ಬೇತೆ ಗುಡಿ ಕಟ್ಟದು ಆವೆರೆಗೊಂಡು. ಈ ದೇವಸ್ಥಾನದ ತಿರ್ತುಡು ಒಂಜಿ ಕೆರೆ ಉಂಡು. ಸೊ ದಾದಾನ ಒಂಜಿ ಕಠಿಣ ಪರಿಸ್ಥಿತಿ ಆದಾಗ ಬರ್ನಾಗ ಮುಲ್ಪ ಇತ್ತಿನ ಶಿವಲಿಂಗನ ಪಸತ್ತದು ಈ ಕೆರೆಟ್ ದೀದಿತ್ತೆರಿಗೆ ಐಕದಲ್ಲ ಹಾನಿ ಆವೇರೆ ಬಲ್ಲಿ ಪಂಡದು. ಸೊ ಒಂದು ಪುರಾತನ ಆಗಲಿಗೆ ತೀನ ಜೀರ್ಣೋದ್ಧಾರ ಮಲ್ಪೆರೆ ಬಿದ್ದರ್ದಿರು ಅದಾಗ ಅವು ಪೂರ ತೋಜಿ ಬೈದುಂಡು. ಸೊ ಈ ವಿಡಿಯೋ ನಿಡೆ ತುಯ್ಯಾರು. ಸೊ ಎಂಕಲ್ನ ಉದ್ದೇಶ ಐತೆ ಏನಪ್ಪಂಡ ಉಡುಪಿದ ಹಿಡನ್ ಪ್ಲೇಸಸ್ ದಾದ ಮತ್ತೆ ಇಟ್ಕೊಂಡು ಅವೇ ಅಡೆಗೆ ಹೋದು ಅಲ್ತ ವಿಡಿಯೋಸ್ ಮಲ್ತದೆ. ಸೊ ನಿಗಲಿಗೆ ಬರ್ರೆಗೆ ಈಸಿ ಆವಡ್ ಪಂಡದು ನೆಕ್ಸ್ಟ್ ಎಲ್ಲ ಬರ್ರೆ ಬಂಗೊಂಡು ಒಂಚೂರು ಆಫ್ ರೋಡ್ ಬಂಡ ಯಾನ್ ಎಕ್ಸ್ಪರ್ಟ್ ಅತ್ತೆ ಬಟ್ ಒಂಜಿ ಧೈರ್ಯ ಬೋಡತ್ತೆ ಬಣ್ಣ ಮಿತ್ ಬರ್ರೆ ಬಂಡ ಮರಿಲೋಡು ಮಸ್ತ್ ಬಂಗ ಬರ್ರೆ ಇತ್ತ ರೋಡ್ ಎಡ್ಡೆ ಮಲ್ದೇರು ದುಂಬು ದಾಂಗೊತ್ತುಜಿ ಬಟ್ ಒಂದು ಒರಿಯ ಬರುಚ್ಚಿ ಬಣ್ಣ ಫಸ್ಟ್ ಟೈಮ್ ಅರ್ಪಿನಗಲು ಆಫ್ ರೋಡ್ ಗೊತ್ತಿದ್ದನಗಲು ಬೈಕ್ ಇಟ್ಟು ಮತ್ತೆ ಒರಿಯ ಬರುಚ್ಚಿ ಎರಡೊಂಜಿ ನಿಗಲ ಬಣ್ಣ ಗಟ್ಟಿ ತಗಲಿನ ಜೀನಪನ್ನಾಗ ಮುಲ್ತ ಟೆಂಪಲ್ ದ ನಂಬರ್ ನೆಂಕಲ್ ಪಾಡ್ದ. ಸೊ ನಿಗಲು ಬರ್ಪಿನಗಲು ಫೋನ್ ಮಲ್ತ ಬತ್ತರಡೆ ದಯಪಣ್ಣ ನಿಗಲು ದೇವೇರನ ದರ್ಶನ ಪೂಜೆ ಕೊರ್ಪಿನ ಅಂದಿತ್ತಂಡ. ಸೊ ಬೊಕ್ಕ ಬೇತೆ ಏರನ್ನ ಬತ್ತದ ಮುಲ್ಪ ಧ್ಯಾನ ಮಲ್ಪಡು ಅಥವಾ ನೇಚರ್ನ ಇಷ್ಟ ಮಲ್ಪನಾಗ್ಲಿ ಇತ್ತಂಡ ಬೇಗ ಬಲ್ಲಿ ಇದನ್ನ ಬೈಯದ. ಸೊ ಎನಿ ಟೈಮ್ ಬರೋಲ್ಲಿ ಅದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ನಾನು ಈನ ರಿಕ್ವೆಸ್ಟ್ ಪಂಡ ಇಂಚಿನ ಪ್ಲೇಸ್ ಬರ್ನಾಗ. ಸೊ ಈ ಪ್ಲೇಸ್ ನಾಯಿನದು ಕ್ಲೀನ್ ಆಗಿದೆ ಇಲ್ಲಿ ನಿಗಲ ಏನ ಬಣ್ಣ ಪ್ಲಾಸ್ಟಿಕ್ ಉಪ್ಪಡು ಏನೋ ಬಾಟ್ಲ್ ಉಪ್ಪಡು ನೀರ್ದ ಬಸೋಲೆ ಬಣ್ಣ ನೀರು ಬಂದ ಬಣ್ಣ ಬಸೋಲೆ ನೀರು ಬಣ್ಣ ಇಟ್ಟ ಜೀವೋಗಿ ದಯಬಣ್ಣ ಒಂಜಿ ಬಟ್ ಅವೇನು ಪೋನಾಗ ಪಿರ ಬಸೋಲೆ ಆಯ್ತು ಒಂಜಿ ಎಡ್ಡೆ ವರ್ಡಿಂಗ್ ಬರತ್ತಿರಲ್ಪ ಮುಲ್ಪ ಬತ್ತದ ಮಲ್ಪ ಏನಲ್ಲ ಪಾಪಗೆ ಆ ವಜ್ರೋಡ್ಲ ಕಟ್ಟೋರ ಪಂದ ವಜ್ರೋಡ್ಲ ಗಟ್ಟಿ. ಸೊ ಅಂಚದು ಏನಲ್ಲ ಈ ಪ್ಲೇಸ್ಗೆ ಹಾಳಾಪಿನಂಚಿನ ದಲ ಮಲ್ಪಡೆ. ಸೊ ಕೆಲವೊಂದು ಸರ್ತಿ ಕೆಲವರು ಒಲ್ಪ ಪೋತಂದು ಪಂಡ್ರೆಗೆ ಪನ್ಪುಜರ್ ದಯಬಣ್ಣ ಕೆಲವು ಆಫ್ರೋಡಿಂಗ್ ಬೋಪ ಪಂಡ ಎಂಗಲಿಗೆ ಪಂಡ ಅವು ಟೂರಿಸಂ ಪ್ಲೇಸ್ ಉಪ್ಪುಜಿ ಪರ್ಮಿಷನ್ ಉಪ್ಪುಜಿ ಪರ್ಮಿಷನ್ ದೊಡ್ಡ ಬೋಪ ಆಗಲ್ಲ ಪಂಡ ಅವು ಮೇನ್ ರೀಸನ್ ಏಕಿ ಪಂಡ ಜನಗಳು ಬತ್ತನಲ್ಪ ಕೆಲವು 100 ಜನ ಉಪ್ಪು ಪಾರ್ಪಿನ ಅಲ್ಪ ಈ ಉಂದಿನ ಬಟಲ್ ಬಟಲ್ ಉಪ್ಪಿನಿ ಸೌಮತ ಪಂಡ ಅವು ಈ ಪಾಲದ ಮತ ಮಲ್ಲಜ್ಜಿ ಅವು ಅಂಡ ನೇಚರ್ ಪ್ರಾಬ್ಲಮ್ ಇಜ್ಜಿ ಈ ಪ್ಲಾಸ್ಟಿಕ್ ಉಪ್ಪು ಪೇಪರ್ ಐಟಮ್ ಮತ ಸೌಮತ ನೇಚರ್ ಹಾಳು ಮಾಡ್ಕೊಂಡು ಈ ಇತ್ತು ಶೋಕದ ಪೊರ್ಲದ ಜಾಗ ಒಂಜೊಂಜಿ ಕಜಾವ್ ಇಜ್ಜಿ ಆತ್ ನೀರು ದೀತೇರು ನಮ್ಮ ಬರ್ಪಿನಕಲು ಆಗಲೇ ಗೊತ್ತು ಬಂಡ ಅಂಚಿನಗಲೇ ಇರ್ಪಿ ಬಂಡ ಪೀಸ್ ಆಫ್ ಮೈಂಡ್ ಬೋರ್ಡು ಅಂಚಿನ ಮೈಂಡ್ ಸೆಟ್ ಬರ್ರೆಗೆ ಬಲ್ಲೆ ಇಡೆಗೆ. ಸೊ ಕಜಾಪುರ ಸೊ ನಾನೊಂದು ಸತಿ ಬನ್ಪ ಏರೆಗೆ ಧ್ಯಾನ ಮಲ್ಪೆನುಂಡು. ಸೊ ಮುಲ್ಪ ಕೊಡೊಂದು ಸತಿ ಬನ್ಪ ಮುಲ್ಪ ಬತ್ತು 1 ಗಂಟೆ ಧ್ಯಾನ ಮಲ್ಪಲ್ಲ ಒಂಜೆ 1 ವರ್ಷಗ ಪೂಜೆ ಮಲ್ಪಲ್ಲ ಒಂದೆ ಧ್ಯಾನ ಮಲ್ಪಲೆ ಈ ಒಂದೇನು ಪ್ರಕೃತಿನ ಒಂದು ಮಲ್ಪಲೆ ಏನಾಗಲ್ಲ ಅನುಭವಿಸಲೆ. ಸೊ ನಂದಲ್ಲ ಪಂಡ ಸೊ ನಾನು ಪ್ಲೇಸ್ ಇಂಚಿನ ಪ್ಲೇಸ್ ನಿಗಲೆ ಗೊಲ್ಪಂಡ ಗೊತ್ತಿತ್ತಂದ ಕಮೆಂಟ್ ಮಾಡಲಿ ಎಂಕಲೆ ಕಮೆಂಟೆಡ್ ಅಲ್ತ ಅಡ್ರೆಸ್ ಅವು ಪೂರ ಪಾಡ್ಲೆ. ಸೊ ಅಲ್ಪಲ್ಲ ಬರ್ತದೆ ಎಂಕಲೆ ವಿಡಿಯೋ ಮಲ್ಪ. ಸೊ ಬೇತೆ ಬೇತೆ ನೀರು ಕೊಡೋದು ನಮ್ಮ ಪರ್ರಿ ಬಾಜಲ ಒಂದು ತೂಕ ಪಿರವನ್ನ ಸ್ವಲ್ಪ ಬಣ್ಣದಾಗ ಮುಂದೇನ ಅಲ್ಪ ಮೂಲು ನನ್ನ ಅತ್ತೆ ಮೂಲು ತಿರ್ತು ಬೋರ್ನ ಎಂಗ್ಲಿ ನೀರು ಕೊರುವೇರು ಬಲಿ ಬೊಕ್ಕ ನೀರು ಕೊರ್ಪೇನು ಎಂಗ್ಲಿ ತಿರ್ತು ಬೊಂಡ